ಇತ್ತೆ ಮಿನ್ ವಾಯ್ಸ್ ಬರ್ತಿದ್ದದೆ ಎತ್ತು ತಕ್ಕೋತೆ ಮೊಬೈಲ್ ಮಾತ ಬರ್ಪಿನ ಇರು ಗಮ್ಮತ್ ಲೆಕ್ಕ ಕುಲ್ಲಿ ಮಾತೇನು ಕೇಂಡ ఇక్కడ వాయిస్ జాన్ పాతిర మ్యూటుడ్ ఇచ్చి శోభ ದಾದ ಮಾರ್ರೆ ಇತ್ತಕ್ಕೇನುಂಡಾ ದಾದಣ್ಣ ಮಾರೆ ಜನ ಇತ್ತೇರು ಸಮ ಆಂಡ ಪೊಂಜವೆ ಅಂದು ಸಮ ಆಂಡ ಇತ್ತಕ್ಕೇನುಂಡಾ ಬೀಕೇನು ಜಿ ಅಬ್ಬಾ ದಾದ ಶೋಭಾ ಕೇನುಜಾ ಮ್ಯೂಟುಡ್ ಇಜ್ಜಿ ಪುಂಜು ನಮೂನಿದಾನೆ ಬರ್ತಿಲ್ಲ ಕೊಂಡಿ ಇತ್ತಕ್ಕೇನುಂಡಾ ಮ್ಯೂಟುಡ್ ಇತ್ತಿಜ್ಜಿ ಅವು ದಾದಾತಿರಿಂದ ಗೊತ್ತಿಜ್ಜಿ ಸಡನ್ನೇ ವಾಯ್ಸ್ ಇಜ್ಜಿ ಸರಿಯಾಡು ಇತ್ತಾನು ಬಂದು ಮತ್ತೆ ದೀತುವೆ ಇಜ್ಜಿ ಬಂತನ ಪೊಕ್ಕಡಿಜ್ಜಿನಲ್ಲ ದಾದ ಪ್ರಾಬ್ಲಮ್ ಅನ್ನೊಂದು ಗೊತ್ತಿಜ್ಜಿ ಪರ್ತಿನಕಲ್ಲ ಅತ್ತಿ ಶೀತ ಶೀತಾತನ್ ಓ ಮಾಲ್ಪ ಓ ಮಾಲ್ಪರ್ನಿ ಕಮ್ಮಿದ ಕಾರ್ತಿಕ್ ಪುತ್ತೂರು ನಮಸ್ತೆ ಕಮ್ಮಿದ ಮಾಲ್ಪರ್ನಿ ಯಾನ್ ಅವೇನಾ ಅಂತ ಕೇಂದಿಜಿ ವಾಯ್ಸ್ ಶೋಭಾ ಮೂಜ ಸರ್ತಿ ಅಂಚ ಬರೋಲಿ ಅಲ್ಲ ಇವು ಕಟ್ಟ ಮಂತದ್ದು ಜನಜ್ಜಿನ 90 ಕೋರ್ಲೆ ನನ್ನ ಓ ನೀವು ಮಾಲೆ ಹಾಕಿದ್ದೀರಾ ಸ್ವಾಮಿ ಮೂಕುನು ಗೆತ್ತು ಬರಿಕ್ ದಿಲಿ ಪುಂಜವೆ ಸಿಂಗ್ ಪರ್ ಎಂಕ್ ಜನ ಇತ್ತೇರು ಎಕಡೆ ಜನ ಇತ್ತೇರು 90 ಕೊಂಡ ఇంకా ಓಂಡು ಒಂತೆ ಕೊರ್ಲೆ ನಮಸ್ತೆ ನಮಸ್ತೆ ಕಾರ್ತಿಕ್ ಪುತ್ತೂರು ಸ್ವಾಮಿ ಬಾರ್ದೇರಿಗೆ ಮಾಲೆ ಬಾರ್ದೇರಿಗೆ ಶೀತಾ ನಂಚೆರೆ ಮರದ ಆಲ ಬುರ್ಚ ಅಂಚಾತನ್ ಶೀತಾಪಿನ ಮಲ್ಲತ್ತು ತೆಮ್ಮಲಪ್ಪುನ ಏರು ಕೇಂಡು ಕೆಬಿಕ್ ತೆಮ್ಮಲತ್ತಲೆ ಸಾಕಾತಂದು ಕುಡ ಸ್ಟಾರ್ಟ್ ಆಂಡಾಗ ಅತಿಯೇ ಶೋಭಾ ಗಿರಿಗೆ ಏನ್ ಕೊರ್ಲ ಪರ್ದು ಜೆಪ್ಪೆ ಅಡಿಗೆ ಊಟ ಆಯ್ತಾ ಊಟ ಆಯ್ತು ಸ್ವಾಮಿ ನಾವು ಊಟ ಮಾಡಿ ಆಯ್ತು సీతకు 90 రంపర్లు ఇత్త పర్పే ఉంతులే 90 రం పర్ది చెప్పోడు శీతల పోడు తెమ్మల పోడు ఎడ్డ చెప్పుడు కాండముట అనిత తూల ಲೆಪ್ಪುನು ಚಂದ್ರ ಓ ಮೈ ಗಾಡ್ ಹಾಯ್ ಬ್ಯೂಟಿ ಊಟ ಆಯ್ತಾ ನಂದು ಊಟ ಆಯ್ತು ಚಂದ್ರ ಯಾಕಡೆ ವಾಸ್ತು ಸರಿ ಇತ್ತಿಜಾ ಅಂದು ಈರಣ್ಣ ನಿಮ್ಮ ಹೇರ್ ಸ್ಟೈಲ್ ಸೂಪರ್ ಬ್ಯೂಟಿ ಎಂತ ಇದು ಹೇರ್ ಸ್ಟೈಲಾ ಇದು ಹೇರಾ ಇಷ್ಟು ಈ ಸಣ್ಣದು ಅಣ್ಣಗೂ ಗೊತ್ತುಂಡು ನಾನು ಲೈಕ್ ಕೊಟ್ಟೆ ಥ್ಯಾಂಕ್ ಯು ಎನ್ನ ಮೇರೆ ಪೋತೇರು ಸೀತ ವಾಲೆಕ್ಕ ಓ ಅಮ್ಮೇರು ಪೋತೇರು ಸೀತ ವಾಲೆಕ್ಕ ಜಯಾಲ ಪೋಪಿನಿಂದ ಭಾರತಕ್ಕ ಇಂಚೋಲ್ಲರು ಏನ್ ಸೌಖ್ಯ ಮತ್ತೆ ಬರುತ್ತೇನೆ ಶುಭರಾತ್ರಿ ಎಷ್ಟು ಸರಿ ಬರ್ತೀರಿ ನೋಡ್ತೇನೆ ನೀವು ಬರುವ
ಹೌದಾ, ತುಂಬ ಥ್ಯಾಂಕ್ಸ್ ಆಯಿತಾ. ಲೈಕ್ ಕೊಡಿ ಎಲ್ಲರೂ ಕೂಡ. ಶೋಭಾ ಪೋಯ್ನಾ ಅಲ್ಲ ಮೋಲೆ ಇಜ್ಜಲ್ ದಾದ ಅಣ್ಣ ತುಲೆ ಓ ಅಂಜವೆ ತುಲೆ ಎಂಕ್ ಮುಲ್ ಪನ್ಪುನಿ ಏತು ಸೋಕುಲ್ಲಾರ ಪಾಡದು ಒಂಜಿ ಪಾತ ಇರೇ ಪನ್ಪೆರ ಮನಿತ ಪೋಯ್ನಮ್ಮ ತಿಂದು ಬರ್ಕ ಓ ಅಂಜವೆ ಮುಲ್ ತುಲೆ ಬ್ಯೂಟಿಫುಲ್ಗೆ ಬ್ಯೂಟಿಗೆ ಕುಜಲ್ ಎನ್ನ ಕುಜಲ್ಗೆ ಕಣ್ಣು ನರಕದ ಕುಜಲ್ಗೆ ಬಲೆ ಪೋಯಿ ಓ ಶೋಭಲ್ಲೇ ತಂಪೋಲೆ ಮಾರ ಅಲ್ಲೇ ಬುಡ್ದು ಬುಡ್ಚು ಬುಲಿಪ್ಪಲಾಲ್ ಶೊಬುಲಿಪ್ಪಲು ರೆಡ್ಡಿ. ಹಾಯ್, ಗುಡ್ ನೈಟ್. ಒಂದು ಲೈಕ್ ಕೊಡಿ ಮಾರಾಯರೆ. ಇದು 3ನೇ ಸರ್ತಿ ಬರೋದು ನಾನು. ನಿಮ್ಮ ಧ್ವನಿ, ನಿಮ್ಮ ಹೇರ್ ಸ್ಟೈಲ್, ನಿಮ್ಮ ಕಣ್ಣುಗಳು, ನಿಮ್ಮ ಡ್ರೆಸ್ ಸೂಪರ್ ಬ್ಯೂಟಿ. ಹೌದಾ, ಒಳ್ಳೆಯದಾಗಲಿ. ಥ್ಯಾಂಕ್ ಯು. ಎಂಕಿಲ ಹೋಟೆಲ್ಗೆ ಪೋಪಾ ಪೋ ಪೋ ಪಾತೇರ್ಲಕ್ಕ ಉಳ್ಳೇರು ಪುಂಜು ಪರ್ತಿಲ ಮಂಡೆ ಇಚ್ಚಿ ಶೀತ ಆತನ ಮರಲಿ ಇರೇಗ ಜಾಸ್ತಿ ಪಾತೇನೆ ಪತ್ತಬೋದು ಅಂಚ ಆತನ ಶೀತ ಆತು ದಬ್ಬು ಕಟ್ಟೊಂದುಂಡಿಗೆ ಶೀತ ಆತ ನೀವು ಅಡ್ಜವೆ ಇರೇಗ ದಾನೆ ಅಲ್ಲ ಶೋಭ ಪೋಯಿನಿ ಸೊ ಆಲ್ ಪೋಪಿನಿ ಆಲ್ ಇಜ್ಜಲು ಬೊಕ್ಕ ಎಂಕ್ ಪನ್ಪಿನಿ ಎಂಡ ಬಾತೀರ್ ಜೇರು ಯಾಂದಾಯ ಬರಡು ಬಂಗಾರ ಬ್ಯೂಟಿ ನೀವು. ಹೌದಾ ದೇವರೇ ಶೋ ಅಂಜವ ತುಯರ ನನ್ನ ಪುಗರುನಿ ಅರೆಗ ಪೂಜ ನನ್ನ ಪುಗರ್ನ ಅವರಿಗೆ ಸ್ವಲ್ಪ ನಂಜಿ ಆಗೋದು ಸೋಬ ಅಂಜವ ಅಕುಲ್ ಪಂದಿನೇ ನೀನು ಓದು ಜರದೆ ತೂಲ ವನಿತಾ ಏರಾಂಡ್ಲ ಪಂತೆರ ನಾನು ಏನು ಸೋಕುಲ್ಲ ಅಂದು ಏನು ಸ್ಪೆಷಲ್ ಅಡುಗೆ ನಮಗೆ ಇದು ಮೊಟ್ಟೆ ಬುಡ್ಜಿ. ಯಾಕೋ ನಿಮ್ಮ ಅಭಿಮಾನಿ ಅನಿಸುತ್ತೆ, ನಿಮಗೆ ಮೇಲೆ ಫಿದಾ ಆಗಿದೆ ಅವರಿಗೆ. ಎಂಥ ಅಭಿಮಾನಿ ಮಾರೇರೆ, ಇದು ಕೂಡ ಅಭಿಮಾನಿ ಉಂಟಾ? ಸೌಮ್ಯ ಪಿ ಶೆಟ್ಟಿ ಹಾಯ್. ಏನು ಸೌಮ್ಯ ಅಂದು ಅನ್ನ ಎನ್ನ ಪುದ್ದಾಡು ಒಂಚಿ ಕಲಾವ ಬರ್ತೇನೆ ಪೋಯೆ ಎನ್ನ ಇತ್ತೆ ಜನ ಅಲ್ಲ ಇತ್ತೆ ಜನ ಬರ್ತಾರೆ ಅಂದೆ ಅವನಿ ಸೋಬ ನಿಗುಲು ಕುಲ್ಲೆ ಎಂಕು ಪೋಪ ಬಲೆ ಅನ್ನ ಪೊಯ್ ದಿಕ್ಲೆಗೆ ಉಂದೇ ಅಂಡ ತಿರ್ಗ್ಯಾರೆ ಅವಳು ನಾಯಿ ಬತ್ತು ನಕಲು ಬೈದೇರು ಪೋರ್ಚಿ ಬಿದ್ದಾಯಿ ಅವಳು ನಾಯಿ ಬತ್ತು ನಕಲು ಬೈದೇರು ವನಿತಾ ಮೇಡ ಅಂಜೋಡ ಪಲ್ನ ಉಲಾಯ ಕುಲ್ಲಾರೆ ಪಿದೆ ಪೋಡ್ಚಿ ಬನ್ ಅಕಲು ಬತ್ತು ಪಾಡು ಬ್ಯೂಟಿ. ನಿಮ್ಮದು ಯಾವ ಊರು? ನಮ್ಮದು ಮಂಗಳೂರು. ವನಿತನ ಲೆಕ್ಕೊಡು ಗಮ್ಮತ್ತು ಅಂದ. ಈ ಇನ್ಸ್ಟಾಗ್ರಾಮ್ ಓಪನ್ ಬಂತಾನ ವನಿತಾ? ಹಾಂ ಯಕ್ಷಿತ್ ಪಾಪ ಪೋಯೇನಾ ಆಯ್ ಪೋಯೆ ಬಲೆಗೆ పొడిஞ்சవ తూలే ఏనని పుగారు నీరే తుక ఇర నుంచి పుగారాడు ఏనని పొర్లు పనందులేరు ఈ నమ్మని బ్యూటిఫుల్లాగా బొక్క దానే ఇంక అత శోభ ఎన్న ఇడి తిక్కుండా పొంజవే తిక్కుండు మందే తేరిగాను ಮಲ್ಪೆ ಆರು ಹುಷಾರು ಅಂಜು. ಮಂಗಳೂರು ಬೆಳಿಗ್ಗೆಯಾ ನೀವು? ಹೌದು, ಮಂಗಳೂರು. ಸುಂದರ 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 ಹಾಯ್ ಸುಂದರ ಸುಂದರ ಹಾಯ್ ವನಿತಕ್ಕ ದಾನೆ ಇನ್ಸ್ಟ ಇಜ್ಜಿ ಎನ್ನೆಲ್ಲ ಇಜ್ಜಿ ಈ ನೈಟ್ ಬರ್ತಿಲ್ಲ ಕುಂಡು ಮೋಂಡು ಇಜ್ಜಿ ಶೀತಾತನ ಮಾರೆ ಕಣ್ಣು ತುಲೆ ಎನ್ನ ಅಂದೆ ಶೀತ ತೂಲೆ ಎನ್ನ ಅಭಿಮಾನಿ ತುಲೆ ಅಂದ ಶೋಭಾ ಎನ್ನ ಅಭಿಮಾನಿ ತುಲೆ ಹೆಂಗೆ ಶೀತಾತನ ಮಾರ್ರೆ ವನಿತಾ ಗಟ್ಟಿ ಕಾಸು ಬತ್ತಲ್ಲಿ ಪೋಯ್ ಓಡೆ ಪೋಪಿನಿ ಡಿಕ್ಕಲು ನಾಯಿ ಬತ್ತಾಗ್ಲು ಬೈದರು ಪೋಡ್ಸಿ ಅವು ಶೀತಾಡು ಮಾರದವ್ರೆ ಪರ್ಪೆ ಜಾಸ್ತಿ ಪಾತಿರ್ಲಿತ್ತಾಯನ ಇಂಕ ಗೊತ್ತಿಜ್ಜಿ
ಬಲಿ ಬೇಗ ಬೊಯ್ಗೆ ಬಂಜರ ತಿಂದು ಪರೋಡು ಸರಿ ಪರ್ಲಿ ಈರ್ದಾದೆ ಮಾರ್ರೆ ಕಂಬಲಾಗ ಪೋಲೆಕ್ಕ ಈ ಅಂದು ಮಾರ್ರೆ ಎಲ್ಲ ಕಂಬಲ ಉಂಡು ಪೋಯಾ ವನಿತಾ ಎಲ್ಲ ಕಂಬಲ ಪೋಯಾ ಬಲ ಕಂಬಲ ಹೋದಾರ ಕಾರ್ ಜಪ್ಪಡೇಟಿ ನಮ್ಮ ಸಪೋರ್ಟು ಯಾವತ್ತೂ ನಿಮಗೆ ಬ್ಯೂಟಿ. ಓಕೆ, ಒಂದು ಲೈಕ್ ಕೊಡಿ ಮತ್ತು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ನಂದು ವಿಡಿಯೋ ಲಾಗ್ ಎಲ್ಲ ಉಂಟು ನೋಡಿ. ಬರ್ಪೇರು ನಕಲು ನಸುಗ್ಲ ಹೊರ ಬರ್ಪೇರು ಅಂದು ಇನಿಲ ಉಂಡು ಎಲ್ಲೆಲ್ಲ ಉಂಡು ಕಂಬ್ಲಾಡ್ ಅಂದು ಸೌಮ್ಯ ಬಿ ಶೆಟ್ಟಿ ಓಲು ಕಮಲಾ ಮುಲ್ಕಿ ಯಾನು ಪುನಃ ಕುಡ್ಲ ಇನಿ ಕುಡ್ಲ ಅಂದು ಕುಡ್ಲಾಡುಂಡಿಗೆ ನಿಮ್ಮ ಲೈವ್ ಅಂದರೆ ತುಂಬ ಇಷ್ಟ ಆಗುತ್ತೆ. ಹೌದಾ, ಥ್ಯಾಂಕ್ ಯು. ಕಂಬಳಪುರ ಕಬಾಬು ಪೂರ ತಿನ್ಕ ಅನ್ನ ಅವೇ ಆವ ಪೋಲೆ ಕಬಾಬು ಉಚ್ಚರ ಸುರಾಯ ಬಕ್ಕಬಲ್ಲೆ. ಮತ್ತು ಯಾವಾಗ ಬರ್ತೀರ ಲೈವಿಗೆ? ದಿನಾ ಇದ್ದೇನೆ, ಒಂದು ದಿನ ಮಿಸ್ ಮಾಡೋದಿಲ್ಲ. ದಿನಾ ನೈಟು 8:30ಗೆ ಇದ್ದೇನೆ. ನಾಳೆ ಮಧ್ಯಾಹ್ನ ಇಲ್ಲ, ನನಗೆ ಹೋಗ್ಲಿಕ್ಕೆ ಉಂಟು, ಬ್ಲಾಗ್ ಮಾಡ್ತಾ ಇದ್ದೇನೆ. ಅಲ್ಪ ಬರುತ್ತೀರಾ? ದಿನಾ ಬರ್ತೇನೆ. ಎಲ್ಲಿ ಎನ್ನ ಊರ್ದ ಇನಿ ಕುಡ್ಲಾಡು ವನಿತಾ ರೆಡಿ ಯಾನು ಮುಲ್ಕಿಡೇ ಇಪ್ಪುನು ಅಲಂಗಾಡಿಡು ಎಲ್ಲ ಅಂದ ಕೋಡೆ ಹಾಕಲು ಬತ್ತು ಪಂದೇನೆಲ್ಲ ಎತ್ತು ಪೋತೀರು ಮಾರ ಇನಿ ಬೈಜೇರು ಯಾನ್ ರೆಡಿ. ಅವರು ಡೈಲಿ ಬರ್ತಾರೆ ಲೈವಿಗೆ. ನಾಳೆ ಅವರ ಮೊಮ್ಮಕ್ಕಳೊಟ್ಟಿಗೆ ಬರ್ತಾರೆ. ಅವರು ಅರಸು ಕಮಲ ಎಲ್ಲ ಪೋಡಿ ಅಂಜವೆ ಎಲ್ಲ ಕಮಲ ಪೋದು ಬರ್ಕಾನು ಒಂಜಿ ಎರ್ಮೆ ಬತ್ತ ಪೋಡುಂದಿಲ್ಲ. ಒಂಜಿ ಯಾವ ಎರ್ಮೆ ಪೋಡಿಯೇ ಅರಸು ಕಂಬಲ ಅರಸು ಕಂಬಲ ಎಲ್ಲಗೆ ಲೈವ್ ಬತ್ತಿನಾಕು ಎತ್ತು ಪೋತೇರು ಬಲೆ ಅಕ್ಕ ಅಂದು ತೂಕ ಪೂಕ ಬಂದುಲ್ಲ ಪೂಕ. ಹಾಯ್ ತಂಗಿ, ನೀವು ಸೋಸಲ ತಿಂದಾರ ಅಂದರೆ ನಿಗುಲಿನ ಕಂಬಳ ಜೋರುಂಡ ಎಂಕಲ್ಲ ಕಂಬಳ ಜೋರುಂಡು. ಒಂಜಿ ಎರ್ಮೆ ಉಂಡು ಅತ್ತೆ ಪೊಂಜವೆ ಊಲುಂಡಿಯೇ ಒಂಜಿ ಕೊರ್ಲೆ ಒಂಜಿ ಆನ್ಕೊನೆ ಪಂಚೀರ್ಕರೆ. ಹಾಯ್ ಕುಡ್ಲ ತಂಗಿ, ನಿಮ್ಮದು ರೋಟಿ ಊಟ ಆಯ್ತಾ? ನಮಗೆ ರೋಟಿ ಅಲ್ಲ, ಅನ್ನ ಸಾಂಬಾರು ಊಟ. ಎರ್ಮೆದಾಯಿ ಬರಿ ಬಲಿಪೆರೆ ಬೆರಿ ಬರ್ತಾರೆ. ವನಿತಾ ಬಕ್ಕ ಸಮಾಚಾರ ನೀವು ಆಡ್ಜವೆ ಎರ್ಮೆ ಪುಡಿ ಒಂಜಿ ಅಲೆಂಗಡಿ ಹತ್ತು ಮಾರ ಪಡಪನಂಬರು ಪನಂಬುರ್ಲಾವಾಡು ಪೋಂಡುಗೆ ಓ ಚಂದ తెలుపుందాನೆ ಪಲ್ಲೆ ಅನ್ನ ಕಮ್ಲಾಗ ಪೋನಾಗ ಬಾರ್ ತಿಕ್ಕೊಂಡು ಬರ್ಚಿ ಇಂಕ ಎರ್ಮೆ ಬೋಡು ಈರ್ ಬರ್ಪಾರ ಆಡ್ಜವೆ ಒಂಜವೆ ಈರ್ ಬರ್ಪಾರ ಎರ್ಮೆ ಉಂಡ ಇಡ ಎನ್ನದ ಜೋರಿತ ಅಂಜವೆ ಒಂಜಿ ಎರ್ಮೆ ಕೊರ್ಲಿ. ಹಾಯ್ ಕೂಡ್ಲ ತಂಗಿ, ನೀವು ಗೌರಿ ಹಬ್ಬಕ್ಕೆ ನಿಮ್ಮದು ಗೌರಿ ಹಬ್ಬಕ್ಕೆ ಬರಲ್ಲ ಯಾಕೆ? ಎನಿ ಪ್ರಾಬ್ಲಮ್? ಎಂಥ ಪ್ರಾಬ್ಲಮ್ ಇಲ್ಲ, ನಮಗೆ ಎಮ್ಮೆ ಬೇಕು ಪೂರ ಪುಂಡ ಪೊಯ್ ಸರಿ ಪೋತೆ ಅರಸ್ ಕಂಬ್ಲಾಗ ಈ ಸರ್ತಿ ಬಲೆ ಇರೇನೆ ಕಟ್ಟಗ ಅಲ್ಲಿ ಇಪ್ಪಡು ಮಾತ್ರ ಕಂಡಾಡು ವನಿತಪ್ಪ ನೋಡು. ರಮೇಶ್ ಗುಜರನ್ ಪಡುಬುದ್ರಿ ಊರಿ ಪಡುಬುದ್ರಿದಲ್ಲ ಬರ್ತೀರಲ್ಲಿ ನಮ್ಮ ಮೇರೂಲಿರು ಆರ್ಕೆನಾ ಜೆ ಕೆ
ದಾದ ಮಲ್ಪುನು ನನ್ನ ಚಳಿ ಭಯಂಕರ ಚಳಿ. ನೀವು ಊಟ ಕುಡಿದ್ರ? ಊಟ ಕುಡಿದ್ರನ? ಊಟ ಮಾಡಿದ್ರಕ್ಕೇನು ಸೊಬ ದಾದ ಕುಡಿದ್ರ? ಇವರಿದ್ದಾರಲ್ಲ ನನ್ನ ಚಾ ಪರ್ದೆ ಮನಸ್ಸು ಮಾಡ್ತು ಜಪ್ಪುನು ಕುತಕಂಡೆ ವನಿತ ಅವು ಕನ್ನಡೇ ಅವು ಕುಡಿದ್ರ ಗಂಜಿಯ ಶಿವು. ಹಾಯ್ ಅಕ್ಕ ಹುಷಾರೇ? ಏನು ಹುಷಾರುಲ್ಲ. ಎಂಚಲ್ಲ ಎಂಚ ಒಂದು ನಿಗಲ್ಲ ಶಾರ್ಟ್ ವಿಡಿಯೋ ಪೂರ ರಮೇಶ್ ಗುಜರನ್ ನಮಸ್ತೆ ಲೈಕ್ ಡನ್. ಲೈಕ್ ಕೊಟ್ಟಿಲ್ಲ ನೀವು ಯಾರು ಕೂಡ. ಜೋರುಂಡ ಚಲಿ ಶೋಭಾ ಭಯಂಕರ ಉಂಡಿಗೆ ಜಪ್ಪುಲೆ ಕಾಂಡೆ ಮೂಜಿ ಲಕ್ಕೋಡು ಮೂಜರಿಗೆ ಲಕ್ಕೋಡು ವರಿದ ಜೋರುಂಡು. ಅಜ್ಜರಿಗೆ ಸುರು ಟಂಚೆನೆ ಆಯ್ನೆ ಶೋಭಾ ಚಲಿ ಪೂರ ಜೋರಾಯ್ನಿ ಬಕ್ಕ ಇಜ್ಜೆರಾರು ಪೋಯ ಪೋ ಪಾಪ್ಯ ಪೋಪಿಯ ತಾದಯ ವನಿತಂಚ ಪೋಪಿಯಾಗೆ ಬೊಗ ವನಿತಾ ಲೈಕ್ ಡನ್. ನೀವು ಲೈಕ್ ಕೊಟ್ಟಿಲ್ಲ ನಂಗೆ ಗೊತ್ತಾಗ್ತಾ ಉಂಟು. ವನಿತಾ ಲೈಕ್ ಕೊಡ್ತಿರತ್ತಲ್ಲ ಎಂಡೈತೆ ಹೆಂಗೆ ಆಜಿ ತೋಜ ಒಂದುಂಡು ಪಲ್ಲೆಗೆ ವನಿತಾ ವನಿತಾ ಎಂಕ್ ಮುಳ್ಳು ಸುರ್ಕು ಸುರ್ಕ ಬರೋದುಂಡು ಪೊಂಜವೇ ದಾದ ಮಲ್ದರಿನಿ ಇನಿ ತೆತ್ತಿ ಬುರ್ಜಿಲ್ಲ ದಾಲುಂಡು ಬಕ್ಕ ಕೋಡದ ರಡ್ಡು ಮೀನುಂಡು ಅವೇ ಬಕ್ಕ ದಾಲಿಜ್ಜಿ. ಲೈಕ್ ಕೊಡಿ ಲೈಕ್ ಕೊಡಿ ಲೈಕ್ ಕೊಡಿ ಎಲ್ಲರೂ ಸಹ ಲೈಕ್ ಕೊಡಿ. ಆಗದೆಲ್ಲ ವೇಸ್ಟ್ ಆಯಿತು. ಯಾಕಂದ್ರೆ ನೂತ ಸ್ವಲ್ಪ ತೆನ್ಮ ವ್ಯೂವರ್ಸ್ ಇತ್ತೇರಿಯಾ ಶೋಭಾ ಆಯ್ತು ಮೂಕ್ಗೆ ಎತ್ತು ಬರಿಕದೀಲೆ ಪೊಂಜವೇ ಅಂಚದಾಲಿಜ್ಜಿ ಮೂಗು ದಮು ಕಟ್ಟದ ನೆಟೆ ಅಂಚೈತೆ ವಾಯ್ಸ್ ಚೇಂಜ್ ಆವೊಂದು ಬರೋಂದುಂಡು. ಓ ತರಬೇನೆ ಗೊತ್ತುಂಡು ಯಾ ನೈಸಿಕ್ ಮಾತ್ರ ಬರ್ಪಿನಿ ತರಬೇನೆ ಫಿಕ್ಸ್ ಪೂರ ಉಂಡಿ ಏನೇಟಿ ಕಮ್ಮೆನ ಲಾಯ್ಕ್ ಆಪುಂಡು ಯಾನು ಟಿ ವಿ ತೂಪಿನಿ ಅಲ್ಲ ತುಲ ಟಿ ವಿ ತೂಪುನ್ಗೆ ಈರುಪ್ಪಿದ್ದಡ್ಲೆ ಅಕ್ಕ ನಮ್ಮ ಪೊಯ್ ಗೋಲ್ಡ್ ಪಿಂಚ್ ಕಂಬಲಾಗ ಪೊಯ್ ಎಲ್ಲ ಬಲ ಎಲ್ಲೆಲ್ಲ ಪೊಯ್ ಅಕ್ಕರೇ ಏನು ಸಮಾಚಾರ ಎಲ್ಲ ನಿಮ್ಮದೇ ಸಮಾಚಾರ ಎಲ್ಲ ನಮ್ಮದು ಎಂತ ಉಂಟು ಪಾಪದವರದೆಲ್ಲ ಸಮಾಚಾರ. ಟೈಗರ್ ಪಾಟ್ಲು ಅಂದ ಎಂಚ ಬೇರೆ ಬಲಿಪಾಂಡಲ್ಲ ಟೈಗರ್ ಬಾಂಬುಡು ವನಿತಾ ಇನ್ಸ್ಟಾ ಮಲ್ತಾರ ಅಲ್ಲಿ ಮಂತಿಜಾಲ್ ಅನ್ನು ನಾ ಬುಕ್ಕ ಅಲ್ಲಿ ಇನ್ಸ್ಟಾ ಮಂತಿಜಾಲ್ ಹುಷಾರಿದ್ದೇನಪ್ಪ ನಾನು. ಶೀತ ಆಗಿದೆ ಸ್ವಲ್ಪ ಶೀತ ಸ್ವಲ್ಪ ಶೀತ ಆಗಿದೆ ಸ್ವಲ್ಪ ತಲೆನೋವು ಅಷ್ಟೇ. ಎನ್ನ ಕಣ್ಣು ಒರಿಜಿನಲ್ ಒಂಥರ ಆತನತ ವನಿತಾ ಪಕ್ಕಪ್ಪ ನೋಡು ನಮ್ಮ ದಾದ ವನಿತಾ ಅತ್ತೆ ವನಿತಾ ಎನ್ನ ಕಣ್ಣು ಬರೋ ಒಂಥರ ಆತನತ ಶೀತ ಆತನ ಅಂದು ಧೃತಿಜ್ ಹೊರ ಪೋಯಿನಿ ಪಿರ ಬತ್ತಿಂದೆ ಎಲ್ಲೋ ಎಲ್ಲೆಂಕ್ ಕೈತಲು ಎಲ್ಲೆಂಕ್ ದಾದಯ ಕೃತಲ್ ಚಳಿ ಉಂಡಲ್ಪ ಅನ್ನ ಅರೆ ಚಳಿ ಇಜ್ಜಿ ಚಳಿ ಇತ್ತರ ಬಂತು ಇರಾರು ಚಳಿ ಇಜ್ಜಿಗೆರೆ ಎಲ್ಲೆಂಕ್ ದಾದಯ ಶೋಭಾ ಶಶಿಕಾಂತ್ ಎಲ್ಲೆಂಕ್ ಕೈತಲು ಅಂದೆ ಇರೇ ಕೈತಲ ಚಳಿ ಉಂಡು ಯಾಕಡೆ ಈರೇನೆ ನಾನು ಶೋಭಾ ಬಂದು ಓದುನ್ ಮಾರ್ರೆ ಈರು ಬೈದಾರ ಶಶಿಕಾಂತ್ ಈರು ಬಿದ್ದಾಡ್ಲಿ ನಮ್ಮ ಕೋಲ್ಡ್ ಪಿಂಚು ಸಾರಿ ಅವೇ ಶೋಭಾ ಬಂಡದು ಏನು ಪಾತೀರ್ ನೀರುಡ ಶಿಕ್
ಆ ಮುಲ್ಪ ನನ್ನ ಮಾರ್ಚ್ ಮುಟ್ಟ ಚಳಿ ಅಂದ ನಾನು ಗರ್ಭಿಣಿ ಅಲೇ ಓ ಅಂಜವೆ ಬಂಜಿನಾರು ಬರ್ತೀರಿ ಬರೀ ಕುಂತಲೆ ಡೆಲಿವರಿ ಆಗ್ಲಿಕ್ಕೆ ಬಂದದ ಅಲ್ಲಿಗೆ ಹೋಗಿ ಆಯ್ತಾ ಅವರಿದ್ದಾರೆ ಅನ್ನು ಅಮೀನ್ ಅವರ ಹತ್ರ ಹೋಗಿ ಲೇ ತಂಪುಲಿ ವೆಚ್ಚ ಜಾಸ್ತಿ ಆಯ್ತು ಅಲ್ಪ ವನಿತಾ ಅವಳು ತುಲಯ್ಯ ನಾನು ಗರ್ಭಿಣಿಗೆ ಹಾಯ್ ಸುಗಮಾನು ಸೌಖ್ಯ ನಮಸ್ತೆ ಮೇಡಮ್ ಎಂಚ ಉಳ್ಳಾರು ಊಟ ಆಯ್ತಾ ಊಟ ಆಯ್ತು ನಂದು ಬೆನ್ನಿ ಕೃಷ್ಣ ಎಂಕು ಹುಷಾರಿಜ್ಜಿ ಇರೆಗ್ ಹುಷಾರಿಜ್ಜೆ ಬೆನ್ನಿ ಕೃಷ್ಣ ಎಂಕಲು ಹುಷಾರಿಜ್ಜಿ ಶೀತ ತೆಮ್ಮ ವಾಯ್ಸ್ ಮಾತ ಪೋಪುಂಡಿತ್ತೆ ಅನ್ನ ಹಾಸ್ಪಿಟಲ್ ಪೋರ ಬಲ್ಲೆ ಮುಟ್ಟುಂಡವಲ್ಲ ಹಾಸ್ಪಿಟಲ್ ಒಂಚೂರು ತಂಪು ಕಮಲೇಶು ನೀವು ಮತ್ತೆ ಎಂತ ಲೈವಲ್ಲಿ ನೈಟ್ ಹಾಕೊಂಡು ಬರೋದು ಮನೆಯಲ್ಲಿ ಎಂತ ಆಗ್ತದೆ ಶಶಿಕಾಂತ್ ಮನೆಯಲ್ಲಿ ಇರುದಲ್ವಾ ಹೊರಗಡೆ ಹೋಗುದಾದ್ರೆ ನಾನು ಚೂಡಿದಾರ ಅದೆಲ್ಲ ಹಾಕ್ಬೋದು ಮನೆಯಲ್ಲಿ ಕೂತ್ಕೊಂಡು ನೈಟ್ ಮತ್ತೆಂತ ಗೊತ್ತುಂಟ ಶಶಿಕಾಂತ್ ನಾವು ಈಗ ಡ್ರೆಸ್ ಹಾಕಿ ಸ್ಟೈಲ್ ಮಾಡಿ ಕೂತ್ಕೊಂಡ್ರೆ ಮತ್ತೆ ಬೇರೆ ಹೇಳ್ತಾರೆ ನೈಟಿ ಹಾಕಿದ್ದಲ್ಲ ಬೇರೆ ಏನಿಲ್ಲಲ್ಲ ಮನೇಲಿ ಹಾಕ್ಲಿಕ್ಕೆ ಎಂತ ಆಗಲ್ಲ ಆಯ್ತಾ ಎಂತ ಮಾಡೋದು ಆಂಟಿ ಆಂಟಿ ಕರೀತಾರೆ ಅದಕ್ಕೆ ಆಂಟಿ ಆಗಿರೋಣ ಅಂತ ಬಿಚ್ಚ ಮೇ ಜೂನ್ ಜುಲೈ ಆಗಸ್ಟ್ ವನಿತಾ ಅವ್ಳು ಬೆನ್ನೆ ಕೃಷ್ಣ ಬೈದೇರು ತೂಲೆ ಬೆನ್ನೆ ಕೃಷ್ಣ ಮೋಲ್ ಶೋಭಾ ಪಯಲ್ ಇಲ್ಲ ಮತ್ತೆ ಲೈವಿಗೆ ಎಂತ ಮೇಕಪ್ ಮಾಡ್ತಾರ ಡ್ರೆಸ್ ಪಾಡಿಯಡ ಪೂರಾ ಲೈನ್ ಪಾಡೇರು ಡ್ರೆಸ್ ಪಾಡಿಯಡ ಎನ್ನ ಚೈನಲ್ ಪನ್ಪಿನ ಬರ್ಚಿ ಒಂಜಿ ದಿನ ಟೈಪ್ ಓಪನ್ ಆತಿ ರಂಜಿತ್ ಸಾಲಿಯನ್ ಕುಸಲ್ ಸಮಾ ಮಲ್ತು ಕುಲ್ಲೆ ಕ್ಲಿಪ್ ಆಡದು ಕುಜಲ್ ಸಮ ಮಂತ್ ಕುಲ್ಲಡ ಕ್ಲಿಪ್ ಆಡ್ದೆ ನಾನು ಕ್ಲಿಪ್ಪೇ ಪಾಡ್ದೆಯ ಮರ್ಲ ಎಂಕ್ ಒಪ್ಪಡಿಂಚಿ ಏತು ಯಾರೇ ನಾನು ವಾಲೈನಿ వాలైనా పండ్రాపుజి శోభ దాదమతైతే అప్పుడు పండ్రాపుజి వెన్నకృష్ణ ఏం చొల్లారు పాపరే ಹುಷಾರಿಜ್ಜಿಗೆ ಶಶಿಕಾಂತ್ ಶೋಭಕ್ಕ ಅರೆಗೆ ಪಲ್ಲೆ ಚೂರು ಅಲ್ಲ ಹಪ್ತುಲ್ಲ ಶಶಿಕಾಂತ್ ದಾದ ಪರಂದುಲ್ಲ ಇருந்து ಭಯಂಕರ ನಾನ ಪೊಂಜೋಗುಲೈನು ಪಿರಾಡ್ ಎಂತೋಡು ದಾದ ಪನೊಡಿಗೆ ಎಂಕ್ ಯಾನು ಚೂಡ್ದಾರ ಮತ್ತ ಪಾರ್ದು ಅಂತು ದಾತೆ ವನಿತಾ ಯಾನ ನಂಚೆನೆ ಮೇಕಪ್ ಸೆಟ್ ನೋಡ್ನಾನ ಚೂಡಿದಾರ ಮತ್ತು ಪಾಡು ಲಿಪ್ಟಿಕ್ ಮತ್ತು ಪಾಡ್ದು ಕಣ್ಣಿಗೆ ಪೂರ ಒಯ್ತಂದು ಐಬ್ರೋ ಪೂರ ಮಂತದು ಕಿವಿತ ಜುಮ್ಕಿ ಮತ್ತು ಪಾಡ್ದು ಇತ್ತಿನ ಪೂರ ಪಾಡ್ದು ಕುಲೋನ್ವೆ ಅವೇ ಡೆಲಿವರಿ ಅಪ್ಪಗೆ ಗೊತ್ತಿಜ್ಜಿ ಅವು ಆರ್ಲೆ ತೋಪೆ ಆಂಜು ಅರೆಗೆ ಮುಟ್ಟ ಆಸ್ಪತ್ರೆ ಬೇರೆ ಗರ್ಭಿಣಿ ಮಂಜು ಉಂಡೈಟಿ ಪೂಂಡ ಪೆದ್ದರೆ ಎನ್ನ ಲೈವ್ ಉಂಡು ಬಲೆ ಪೂರ ಏಪ ನಿನ್ನ ಲೈವ್ ಏಪ ಎಂಕ್ಲ ಇಷ್ಟ ಮಲ್ಪರೆ ಮನಸ್ಸುಂಡು ಬಟ್ ಬುರ್ಚಿಂದ ಆಪುಂಡು ಈ ಶೋಭಾ ಇಷ್ಟ ಮಲ್ಪು ಐಟ್ ಒಂಜಿ ಗಮ್ಮತ್ ಆಪುಂಡು ಪೋಲಿ ಇರ್ಲೆತ್ತೊಂದು ಪೋಲಿ ಕೇಶವನ್ನ ಹೇ ಏರು ಕೇಶವನ್ನ ಕಮಲಾಕ್ಷ ಅನ್ನು ಎನ್ನ ಬಲೆ 17 ಜನನೇ ಉಳ್ಳೇರು ಮಿತ್ತರು 13 ಜನ ಉಳ್ಳೇರು ಬಲೆ ಬಲೆ ಬೆನ್ನೆ ಕೃಷ್ಣ ಬತ್ತೇರಿಯ ಶೋಭಾ ವನಿತದಾದ ಸ್ಪೆಷಲ್ ಅಲ್ಲಿ ಕೋರಿಗೆ ಕೋರಿ ವನಿತಾ ಶೋಭಕ್ಕ ಇರ್ನ ಬಾಲ್ ದಾದ ಬಾಲನೆ ವೆಜ್ ಮಾರ್ರೆ ದಾನೆ ವನಿತಾಗ ವೆಜ್ಜಿನಿ ವಿಠಲ್ ಊಟ ಆಯ್ತಕ್ಕ ನಮ್ದು ಊಟ ಆಯ್ತು ನಿಮ್ದು ಆಯ್ತಾ ಊಟ ಹೇಗಿದ್ದೀರಾ
ಎಲ್ಲ ಕೋರಿ ಎಲ್ಲ ಎಂಕ್ಲ ಕೋರಿ ಲೈಕ್ ಒಂಜಿ ಲೈವ್ಗೆ ಒಂಜಿ ಲೈಕ್ ಕೊರ್ಲೆ ಮಾತೆರಡಲಕ್ಕೆ ಏನೊಂದಿಲ್ಲೇರು ಬೆನ್ನಿ ಕೃಷ್ಣ ವ್ಲಾಗ್ದಾರು ಮಾತೆರೆಗ್ಲ ಒಂಜಿ ಲೈಕ್ ಕೊರ್ ಲೈವ್ಗೆ ಒಂಜಿ ಲೈಕ್ ಕೊರ್ಲೆ ಎನ್ನದಾರೆ ಬಾಯಿ ಕಾಟು ನೀ ಇನ್ನೋಲ ವೆಜ್ಜ ಚೆನ್ನಾಗಿದ್ದೇವೆ ಬೆನ್ನಿ ಕೃಷ್ಣ ಎಂಕ್ಲ ಮುಲೆಲೆ ಶೀತ ಆತನ್ ಕಣ್ಣು ಬರುತ್ತಲೆ ಅನ್ನ ಪರ್ತಿನ ಕಲ್ಲ ಕಾತನ್ 90 ಪಾರ್ದಿಲ್ಲ ಕೊಲ್ಲೆ ಅವು ಕೋರಿ ವನಿತಾ ಓ ಕೋರಿ ನಾಲ್ಕಾರ್ದ ನೀವು ಹೇಗಿದ್ದೀರಿ? ನಾನು ಚೆನ್ನಾಗಿದ್ದೇನೆ. ಈಗ ಸ್ವಲ್ಪ ಚೆನ್ನಾಗಿಲ್ಲ, ಬೇಜಾರಾಪುಂಡು ಒಂಜಿ ದೀಪಿ ಬಾಡ್ಸಯ್ಯರೆ ಗೊತ್ತಿಜ್ಜಿ ಈ ಎನ್ನ ಬಾಡ್ಸೋಬ ನಾಯ್ದ ಕೋರಿ ನಾಯ್ದ ಕೋರಿಗೆ ತಲೆ ಭಾರತ್ ಹೌದು ತಲೆ ಭಾರನ ತರದುನ್ನಾಪುಂಡು ಬೊಕ್ಕ ರಡ್ಡು ಮೂಗುಂಡತಿ ಅವು ಬಂದಾತನ್ ಬ್ಲಾಕ್ ಆತದ ಬಂದಾತನ ರಾತ್ರಿ ಜಪ್ಪುನಾಗ ಶ್ವಾಸ ಉಂಟು ನಂದು ಬೊಕ್ಕ ತರಬೇನೆ ದೊಂಡದ ಚೂರು ತರ ಪಿರಿ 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 ಬಂದ್ಪುಂಡು ಒಂಜಿ ಕಷಾಯ ಪನ್ನ ಸರಿಯ ಮಲ್ಲ ಕೋರಿ ಕಣ್ಣಲ್ಲಿ ಅವೇ ನಾಯಿ ಕೋರಿ ಕಮಲಾಕ್ಷು ಸೇ ಹಾಯ್ ಹಾಯ್ ಕಮಲಾಕ್ಷು ಮೆಸೇಜ್ ಮನ್ಪುಲಿಗೆ ಹಾಗೆ ಹಾಯ್ ಹಾಯ್ ಪಾಡಂದಿಲ್ಲೇರು ಇರ್ಬಲೆ 90ದ ಕಮ್ಮಿನ ಗೆತ್ತೊಲ್ಲಿ ಪುಂಜವೆ ಮೂಲಿ ಏರ್ಲ 90 ಪರ್ಪಿನಾಕುಲು ಇಜ್ಜೇರತೆ ಇಜ್ಜಿನ ಒಂಚೂರು ಮೂಸುದೊಲಿತ್ತನು ಬಾಯಿ ಮುಚ್ಚಾಳ್ಡು ಇಜ್ಜಿ ಏನೇಟಿ 90 ಬಿರಿಯಾನಿ ಎಲ್ಲ ಈ ಬೋಸ್ ವನಿತಾ ಎಂಕಿಷ್ಟ ಇಜ್ಜಿ ಅನ್ ಗೀ ರೈಸ್ಲ ಪಾಲಕ್ ಚಿಕನ್ ಮನ್ಪ ಎಲ್ಲ ಓಡೆ ಬರ್ಪಿನ ವನಿತಾ ಎಲ್ಲ ಬಿರಿಯಾನಿಗೆ ಅನ್ ಗೀ ರೈಸ್ ಎಲ್ಲ ಪಾಲಕ್ ಚಿಕನ್ ಐಕೆ ಬನ್ನಿ ಅದು ಪುದೀನ ಬೊಕ್ಕ ಪಾಲಕ್ ಕೊತ್ತಂಬರಿ ಸೊಪ್ಪು ಕಲ್ನೆಂದು ಮುಂಬೈಗೆ ಈ ಟಿಕೆಟ್ ಮನ್ಪು ಯಾನ್ ಬರ್ಪೆ ಪೋಪಿನ ಬರ್ಪೆ ಟಿಕೆಟ್ ಮನ್ಪು ಬಿರಿಯಾನಿ ತಿಂದು ಮನದನಿ ಕಾಂಡೆ ಬಿದ್ದಾಡುವೆ ಬೊಕ್ಕ ನೈಟ್ ಬರ್ತದೆ ಇಂಕ ಲೈವ್ ಮನ್ಪಡ ತಾಯಿಕ್ ವನಿತಾ ಬಿಗ್ ಬಾಸ್ ಆವೊಂದುಂಡತ ಮುಂಗುರ್ದು ಅದನ್ನ ಬರ್ಪುಜಿ ಒಂಥರ ಕಿರಿ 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 ಆಪುಂಡು ಇಂಕ್ ಮಲ್ಪೆ ಬಲೆ ಮನ್ಪು ಮಂತದ ಎಂಕ್ ಸ್ಕ್ರೀನ್ ಶಾಟ್ ಕಂಡು ಬರೋಚ್ಚೆ ಅನ್ ಬಲೆ ಬಂದು ಇಮ್ಮರಡು ಬಿತ್ತಾರಂದು ಅಥವಾ ಬಸ್ಸರ್ ಬಿತ್ತಾರ ಬರ್ಪುನ ಅಂದ ವನಿತಾ ಈ ಲೆಪ್ಪುನ ಮಲ್ಲ ನಾನು ಬರ್ಪುನ ಮಲ್ಲನ ಬನ್ನಗದಲ್ಲಿ ಈಯೆ ಮನ್ಪೋಡು ಪೋನಗದಲ್ಲಿ ಈಯೆ ಬನ್ನಿ ಅನ್ನದ ಆಲೆಜ್ಜಿ ಯಾನ್ ಬಸ್ಸಿನ ಕುಲ್ಲೂನು ಬರ್ಪಿನಿ ಪಿರ ಬರ್ಪಿನಿ ಬಿರಿಯಾನಿ ತಿಂದು ಹಾಯ್ ಕಮಲಾಕ್ಷ ಹಾಯ್ ಏ ತಾಯಿ ಪರ್ಪರಿ ನಮ್ಮ ಚಾನೆಲ್ ಶಶಿಕಾಂತ್ ಪರಬುನ ಲೈವ್ ನೆರ್ಪಡೆ ತಿಂತಿನಾರಿಜ್ಜೇರಿ ಏರು ಪರಬುನ ಲೈವ್ ನೆರ್ಪಡೆ ತಿಂತಿನಾರು ಧರ್ಮದ ವನಸ್ಸು ಏರು ಶೋಭನಾ ಈ ವನಿತಾ ಬಲೆ ಬಲೆ ಪಂದು ಓಲು ನಾಡುನು ಅವು ಟೆನ್ಷನ್ ಮಲ್ಪೊರ್ಚಿಗೆ ಇರ್ನ ಲೈವ್ಡು ಎನ್ನ ಲೈವ್ಡಾ ಪರಬ ಏರಿಯಾ ಪ್ರಕಾಶ್ ಹಾಯ್ ಹಲೋ ಕನಿಯೂರು ಅಜ್ಜಿ ಬೊಲ್ಲಡು పోతారు పాప ఒళ్ళేరు ಗೊತ್ತಿಜಿ ಬರ್ಪಿನ ತೂಲೆ ಈ ಮಂತನದ ಬರ್ಪುನ್ ಟಿಕೆಟ್ ಯಾ ಮಂತಿಸಿದ ಎಂಚ ಬರ್ಪುನಿಯಾ ಗುರ್ತಾಂಡ ಇಂದ್ರತೆ ದ್ವಾರದಾರತೆ ಬತ್ತಿ ಏರು ಬಂದು ವನಿತ ನಾಡು ಬಸ್ ಸ್ಟ್ಯಾಂಡ್ ಕುಲ್ಲೋಡಿಯೇ ಯಾಂಕುಲು ಬೊಕ್ಕ ಬಸ್ ಸ್ಟ್ಯಾಂಡ್ ಕುಲ್ದು ಲೈವ್ ಮನ್ಪೋಡು
ವನಿತಾ ಯಾನ್ ಲೈಫ್ ಬಸ್ಟಿಕಲ್ಲ ಬಸ್ ಸ್ಟ್ಯಾಂಡ್ ಕುಲ್ದೆ ಬತ್ತಿಲ್ಲ ತಂಪು ಹೋಗ್ಬಾರ್ದದು ಲೈವ್ ಬರ್ಪಲ್ಲತೆ ಅಂದ್ ಗೊತ್ತಾನೆ ಕೈಕಿ ಮಾಡಿನಿ ಅಂದು ವಾರ ಅಂದು ಬತ್ತಿನ ಮಲ್ಲ ವಿಷಯ ಹತ್ತು ವನಿತಾ ಪರಬುನ ಶಶಿಗಂಧ ಅದೇ ಪರಬುನ ಆರಿಜ್ಜೇರಿ ಇತ್ತೆ ಬರ್ಪುಜೇರಿ ನೆನಪುಂಡು ದಾನಿಪ್ಪಂದೆ ಸುರೇಶ್ ಹಾಯ್ ಪೂಜಾರಿ ವನಿತಾ ಪಲ್ಲೆ ಅವ್ರು ಮಸ್ತ್ ನೆನಪು ಪೂಜಾರಿ ಮತ್ತು ನಾಡದವ್ರ ಕರ್ನಾಟಕ ಹಾಯ್ ಅನ್ನೊಂದು ಲೈಕ್ ಡನ್ ಥ್ಯಾಂಕ್ ಯು ಇಂಬೇರಿಕೆ ಇನ್ನೊಂದು ಉಳ್ಳೇರು ಏರ್ನಯ ಲೈವ್ ಪನ್ ಪನ್ ಎನ್ನ ಪನ್ ತಿಕ್ಕಿನಾಗೆಲ್ಲ ವನಿತಾ ವನಿತಾನ ಬಂದು ಕೇನುನಾ ಅಂದು ಒಂದು ಸಾಂಡೆ ಅದಕ್ಕೆ ಸ್ಪೆಷಲ್ ಮೀನ್ ಫ್ರೈ ಎಗ್ ಬುರ್ಜಿ ದಾಲ್ ನೀಂಗೆ ಲೈಕ್ ಕೊರ್ಲಿ ಪ್ರಕಾಶ್ ಲೈಕ್ ಕೊರ್ಲಿ ಕರ್ನಾಟಕ ಎನ್ನ ಊರು ಮ್ಯಾಂಗ್ಳೂರು ಇದು ಕರ್ನಾಟಕತೆ ಯಾನ್ ಮಂಗಳೂರು ಭಾರತಿ ಭಾರತಿ ದೊಡ್ಡ ಮಂಡೆ ನಿನ್ನ ಅಂಚನೆ ಮಲ್ಲಿಗೆ ವನಿತಾ ಪದ್ರಡ್ಡನ್ ಥ್ಯಾಂಕ್ ಯು ಈರು ಓಲು ಕೋಡೆ ಓಲು ಬರ್ಪೆ ಬಂದು ಏನು ಲೈವಿಗೆ ಬೈದಿ ಲೈವ್ ಹಿಡಿತ್ತೆ ಇರೀಗ ಆತಿ ಬಕೇರಿಗ ಮಂಗಳೂರು ಓಲು ಮಂಗಳೂರು ಬಂಟ ಕುಡ್ಲನೆ ಕುಡ್ಲ ಡಿಪ್ಪುನಿ ದಾದ ಬಕ ಈರು ಫುಲ್ಲು ಅಡ್ರೆಸ್ ಕೊರ್ಲೆ ಕುಡ್ಲ ಬಣ್ಣ ಗೊತ್ತಾಗ್ಬಿಡ್ನೆ ಅಕ್ಲೆಗ್ ಅತ್ತಿಯೇ ನೇಮುಗ ಮುರಣಿ ನೇಮ್ ಒಂಜಿತ್ತನಿಯೇ ಎನ್ನ ಉಬರ್ ಅಲ್ಲ ಶೋಭಾ ಗೊತ್ತಿಪ್ಪು ಇಬ್ಬರು ಬಂಡ ಅಣ್ಣ ಬರ್ನಾಗ ಪಲ್ಲೆ ಇತ್ತೆ ಬರ್ಪೆ ಬಂಡದು ಬರ್ನಾಗ ಬಂಡ್ರೆ ಬಂಡಲ್ ವನಿತಾ ಅಕ್ಕ ಬಾಯ್ ಪೋಪಿನ ಇನ್ನ ಮರ್ಮೈ ಜೇಕೆ ಒಳ್ಳೆಯದು ಎನ್ನ ಮರ್ಮೈ ಜೇಕೆ ಎತ್ತು ಡಿಲಾಕ್ಸ್ ಆಯ್ರ ಉಳ್ಳೇ ಉಬ್ಬರು ಉಪ್ಪಿನಂಗಡಿ ಶೋಭುಲ್ಲಾಲ್ ಉಬ್ಬರು ಗೊತ್ತಿಜ್ಜಿದ ಅವೇ ಅಕಲೆ ಉಬ್ಬರ್ದಕಲೆ ಬತ್ತಿ ನಿನ್ನ ಊರ್ದಕಲು ಬಲ್ಲೆ ಕೋರಿ ಗಮ್ಮತ್ತುಂಡು ಅಂದ ಇತ್ತಲುಂಡ ಕೋಡದ ಕೋರಿ ಹೋಗಿಗೆ ಕರಾಯ ಕಲ್ಲೇರಿಯ ಅಂಚ ಬಂಡ ಇನಿ ಕೋರಿಯ ಗಮ್ಮತ್ತ ಎನ್ನ ಬಂಟು ಬಲ್ಲ ಮಾರ್ರೆ ತಪಾಲೆ ಎಲ್ಲ ಇಜ್ಜಿ ತಪಾಲೆ ಪುರ ಒಂಜನ ತೋಜು ನೆಂಕ್ ಅಕಲ್ ಪುರ ಒಂಜನ ಅಂದು ಯಕ್ಷಿತ್ ತಪಾಲೆ ಅಜ್ಜಿ ಪುರ ಗುಡ್ ನೈಟ್ ಆಜರ ನಿದ್ರೆ ಅವು ಊರ್ದಪ್ಪುದಾರ್ ಕೋಡೆನೇಮ ಇನಿ ಬಲ್ಪುರ ಮುಟ್ಟ ಇತ್ತಲು ಓ ಅಂದೆ ದಾನೆ ಬೇಗ ದಾನೆ ಬೇಗ ಬಾ ಗಣೇಶ ಮಂಗಳೂರು ಮೀನು ಹಾಯ್ ಮಂಗಳೂರು ಟೆಂಪಲ್ ಬೇತೆ ಹಾಯ್ ಮಂಗಳೂರು ಹಾಯ್ ಗಣೇಶ್ ಈರು ಪಂಜಿ ದಿನಪರ ಎಬೆ ಎಂಕ್ ಮಾರ್ಲೆ ನರಕ ನಿನ್ ಬುಜ್ಜಿಯೇ ಅನ್ನ ಬೇಗ ಮೀನು ಇವತ್ತು ಇಲ್ಲ ಬಂಗುಡೆ ಮೀನು ನೆನ್ನೆ ಬಂಗುಡೆ ಮೀನು ಇತ್ತು ನಮಗೆ ನಾನು ಬಂಗುಡೆ ಮೀನು ಮಾಡಿದ್ದು ನೆನ್ನೆ ಇವತ್ತು ಕೂಡ ಫ್ರೈ ಇತ್ತು ಸ್ವಲ್ಪ ಅದೇ ಮಾಡಿದ್ದು ಈರು ಮಂಗಳೂರದ ಮೀನ ಕುಡ್ಲ
ಐಕಿ ಪನ್ಪುನಿ ಕುಡ್ಲ ಮೀನು ಜಾಸ್ತಿ ತಿನ್ಪುನತೆ ಐಕಿ ಪನ್ಪುನಿ ಚಾ ಪರೋಡು ಏವನಿತ ಪರೋಡ್ಚಿ ಮಾರೆ ಎಂಕ್ ಕಂಡನಿ ಮೀನು ಉಂಡತೆ ಓವ ಟೇಸ್ಟ್ ಏ ಕಾಂಡೈ ಉಚ್ಚದ ಲೆಕ್ಕ ಇವೇ ಎನ್ನ ಲೆಕ್ಕೊಡು ಪಂಜೀನಿ ನೇಮಗು ಬಾ ದೇ ಪಂಜಿ ಕಡ್ಪ ಬೇರ ಮಾರ ನೇಮಗು ನಿಕಲ ವಾ ನೇಮಯ್ಯವು ಪಂಜಿ ಬರ ತಿಂಪುನ ಏ ಶೋಭಾ ಇಂಕುಂಡತ ಅಲ್ಪ ಕೊಡೆ ಮೀನಿಗೆ ಪೋತೆಯೋ ಈತ ಮಲ್ಲ ಮಂಡೆ ಈತ ಉದ್ದ ಇತ್ತಿನ ಗೊತ್ತು ಇಂಚು ಉದ್ದ ಮಂಡೆ ತೇಡದ ಈತ ತೋರ ತೇಡದ ಮಂಡೆ ಇತ್ತನು ಕಾಂಡೈ ಕಲ್ಲೂರು ಟೇಸ್ಟ್ ಇಜ್ಜಿ ಕಾಂಡೈ ಹಿಂಗೆ ಗೊತ್ತಿಜ್ಜಿ ಕಲ್ಲೂರು ಎಡ್ಡೆಂಡು ಚಾ ಉಂಡು ಬಲೆ ಎನ್ನು ಕಾಂಡೈ ಚಪ್ಪೆ ಕರಿಮೀನು ಇಷ್ಟ ಎಂಕ ಅವು ಮಾತ್ರ ಗೊತ್ತಿಜ್ಜಿ ಶೋಭ ನಿನ್ನ ಕರಿಮೀನು ಕುರಿಮೀನು ಎಂಕ ತೇಡೆದ ಮಂಡೆ ಇಷ್ಟ ಮೊಲ್ಲ ಮೀನು ಬಿಡು ತೇಡೆ ಆಯ್ತ ಮೀನು ಮಂಡೆ ಎಡ್ಡೆ ಅಪ್ಪನು ಸಿರಡಿ ದೈವ ಐಕ್ ಪಂಚಾವೂರು ಅಂದೆ ಗೊತ್ತಿಜ್ಜಾನ್ ಪುದರ್ಕೆ ಇಂದಿಜ್ಜಾನ್ ತಿಮ್ಮಿಂಗಲ ಬೋಡೆ ಬೊಂಜವೆ ಬೊರ್ಚಿ ತೇಡೆ ಬೋಡು ಸಿರಡಿ ದೈವ ಗೊತ್ತಿಜ್ಜಿ ಎಂಕ್ ದಾದೇವ್ಯೋ ಅಂಚ ಬಂಡ ಗೊತ್ತಿಜ್ಜಿ ಎಂಕ್ ಸುಬ್ರಹ್ಮಣ್ಯ ಸೈಡ್ ಉಂಡು ಗೊತ್ತಿಜ್ಜಿ ಮುಗುಡು ತಿಲ್ಲೆ ಪಂಜವೆ ಬೇ ಯಾದಿನ್ ಬುಜಾಬುರ ಡಿಸ್ಕೋ ಇಷ್ಟ ಎಂಗೆ ಡಿಸ್ಕೋ ಮುರುಮೀನು ಬಂಗುಡೆ ಬೂತೈ ಬುರ್ಚಿ ತೇಡೆ ಕುಡ್ಡಿ ಅಪರ ಇಷ್ಟ ಭಾರಿ ಪವರ್ಫುಲ್ ದೈವ ಅಂದೆ ಗೊತ್ತಿಜ್ಜಿ ಮನಿತ್ತಗ ಮಡಿಂಜಿ ಮೀನಾವ ತಿಂದೆ ಮಲ್ತದ್ದು ಪೂರ ದಕ್ಕದೆ ತೇಡೆಲ್ಲ ಆಯ್ಕ ಅಪ್ಪಡಿಯಾ ಮಲ್ಲ ತೇಡೆ ಪೋಡು ಮಂಡೆ ಮಾಸ ಹತ್ತು ಖಾಲಿ ಮಂಡೆ ಪುಳಿ ಮುಂಚೆ ಪಾರ್ದು ಒಂಜಿ ದಿನ ದೀವೋಡು ಆ ಪುಳಿ ಮುಂಚೆ ಎಂಚ ಪಾಡು ಗೊತ್ತುಂಡ ಪೂರ ಬಗೆ ಮಿಕ್ಸ್ ಮಂತದಂತೆ ಪೊರ್ತು ಮ್ಯಾರಿನೇಟ್ ಮಂತಿ ಓಡು ಪುಳಿ ಮುಂಚಿ ಕಡೆದು ಅಲ್ದ್ರ ಪಕ್ಕ ಬಿಸಲೆಡು ತಾರದ ಎಣ್ಣೆದು ಇದು ನೀರುಳ್ಳಿ ಪಾಡು ಆಯ್ಕೆ ನೀರುಳ್ಳಿ ಫುಲ್ ಫ್ರೈ ಆಯ್ಬೇಕ ಶೂಂಠಿಲ ಕಾಯಿ ಮುಂಚೆ ಮಿತ್ತಡು ಪಾಡು ಒಂಜಿ ದಿನ ಮೊರೆತ್ತು ದೀವೋಡು ಬಕ್ಕಾಂಡು ಇದು ಪಂಡ ನಂಬಯ್ಯರು ಅಂದೆ ಇಂಕ ನಿಜವಾದ ಹೆಂಗೆ ಪಂಡ ದೈವ ಗೊತ್ತುಜ್ಜಿ ಮುಲ್ಪ ಬರ್ಪುಜಿ ಡಿಸ್ಕೋ ಅದು ಪವರ್ಫುಲ್ ಅಂದೆ ಹೆಂಗೆ ಗೊತ್ತುಜ್ಜಿ ಮೇಡಮ್ ಯಾನಿ ಹರೀಶ್ ಪಂಡ ಹೋಲ್ತಾ ಮರ್ಮಯತ್ತು ಇರು ಡಿಸ್ಕೋ ಮಲ್ಪಲಿ ವನಿತ ಈ ನಲಿಪು ನಿಕ್ ಮೀನು ತನ್ನಾತಿಗೆ ಬರ್ಪುಂಡು ಡಿಸ್ಕೋ ಮೀನು ಹರೀಶ್ ಹೊಲ್ತಾರು ಹರಿಯಾ ಮರ್ಮಯತ್ತು ಇದು ಮಲ್ಪಿ ಅಂಜ ಬೇರೆ ಮನ್ಪಲಿ ಡ್ಯಾನ್ಸ್ ಹಾಲು ತಿನ್ಪಾಲ್ ಮೀನು ವನಿತಾ ಎಂಚಾವಿಯೇ ಇದು ಮಲ್ತದ ಚೂರು ಎನ್ನಲ್ಲ ಎನ್ನುಗ ಈರಿಂಚ ಒಂದು ಹಿರಿಯಡ್ಕಾಗೆ ಮೀನು ಫ್ರೈ ಎಣ್ಣೆ ಮಲ್ಪನು
ಇರಿ ಹಿಡ್ಕ ಬಂಡ ಇರಿ ಹಿಡ್ಕ ಓಲಿಯೇ ಉಲಾಕೇಂದಿಲ್ಲ ಕೊನ್ನು ಮಾರೆ ಸಾಧಾರಣಗೂ ಊರ್ದನ್ನೆಲ್ಲ ಬರ್ಪು ಜಂಕ್ ಒಂಚಾಂಡ್ ಡ್ಯಾನ್ಸ್ ಬರ್ಪುಂಡು ಅನ್ನು ಮನ್ಪು ವನಿತಾ ವನಿತಾ ಕೃಷ್ಣ ಈಸ್ ಈರ್ ಮಾರೆ ಕೃಷ್ಣ ಎಸ್ ಎಸ್ ಹಳ್ಳಿಗೆರೆ ಲಕ್ಷಣ ಇದ್ರೇನಾ ಡ್ಯಾನ್ಸ್ பண்ணுறவர்களுக்கு ಹೆಜ್ಜೆ ಶೋಭಾ ಉಡುಪಿಯಾ ಹಿರಿಯಡ್ಕ ಬಂಡ ಹೆಂಗೆ ಗುರ್ತಪಂಡ ಗೊತ್ತಾಗ್ಬಿಡು ಮಾರ ಇದು ಹಿರಿಯಡ್ಕ ಬಂಡ ಯಾರ ಚೋಬೇಕು ಶೀತಾತ ಗುರ್ತಪಲ್ಲೆ ಶೀತಾದ ದಾಲಜ್ಜೆ ಹೆಂಗೆ ಉಡುಪಿದ ಕೈತಳಿಗೆ ಹರಿಶನೇನಾ ಹೆಂಗೆ ಗುರ್ತುಂಡ ನೆಟ್ ಹರೀಶ್ ಬಂದು 3 ಜನ ಬರ್ಪೇರಿ ಒಂಜಿ ಹರೀಶ್ ಬೊಕ್ಕೊಂಜಿ ಹರೀಶ್ ಆರು ಬಲ್ತಾರ ಕುಡಂಜಿ ಬರ್ಪೇರು ಓಕೆ ಗುಡ್ ನೈಟ್ ಪೋಪಿನ ಜಪ್ಪನ ಪ್ರಕಾಶರು ಕೋಲಂಡ ಹರೀಶ್ ಪನ್ಪರತೆ ಹರೀಶ್ ಅಂದನ ಗುರ್ತುಂಡ ಇಂಕ್ ಆಂಜೋ చెప్పునా ఇది ఎడక ఇంక ಗೊತ್ತಾಪಜ್ಜಿ ಅಂದಿ ನಿದ್ರೆ ಜಿ ಜಪ್ಪಲೆ ಕೋಲತ ಎಲ್ಲ ನೆಕ್ ಬೋರಜ್ಜ ಕಂಬಲಾಗ ಅಂದೆ ನಿಕ್ಲೇನಾ ಎನ್ನ ಗುರ್ತುಂಡ ಎನ್ನ ಗುರ್ತುಂಡಕ್ಕೆ ಎನ್ನು ಬೇತಕಲ್ನತ್ತು ಎನ್ನ ಗುರ್ತುಂಡ ಇತ್ತೆ ಬತ್ತಿನ ಮಾರಿ ಕಲರ್ ಏನು ಅರೆ ಎಲ್ಲೆಲ್ಲ ಈ ಉಂಡ ಗೊತ್ತಿಜ್ಜಿ ಶೋಭಾ ಎಲ್ಲ ತೂಡು ಎಲ್ಲ ಇತ್ತಲ್ಲ ಉಲ್ಲ ಎಜ್ಜಿನ ಎಜ್ಜಿ ನೈಕ್ ನಿಖಿಲೇನ ಊರು ಪೊನ್ನುಂಡ ಇಜ್ಜಿಯೇ ಪೂರ ಸೈದೇರೆ ಇಂಕ ಇಲ್ಲದ ಪೊನ್ನು ಊರ್ದ ಪೊನ್ನು ಗುಡ್ ನೈಟ್ ಅನ್ನ ರಾಮಕೃಷ್ಣ ಲಾಸ್ಟ್ ಲೆಪ್ಪುಂಡು ಶೋಭಾ ಲಾಸ್ಟ್ಗೆ ರಾಮಕೃಷ್ಣ ಪೊನ್ನಿಜ್ಜಿ ವನಿತಾ ಇಷ್ಟ ಮಲ್ಪರೆ ಪೋಯಿನಿ ಪೂತು ಜಲಾಲ್ ಕಿಲ್ಪಿನ ಬರ್ದಗಾರ ಮನ್ಸಿತಾಗ ಕಿಲ್ಪಿನ ದಾದ ಪನ್ಪಿನಿ ವನಿತಾ ಮುಲ್ಪದ ಒಂಜಿ ಕರ್ಣಮಾರಿ ದೀರುಂಡು ಎಂಕಿರ್ದಾದ ಬಡ್ಡಲ ಎಂಕ ಅರ್ಥಪ್ಪಜಿ ಈ ಪೊನ್ನುಡು ಆಯ್ಚಿ ಅಂದಿ ಲೈವ್ ಬರ್ಪಿನಿ ಪೊನ್ನುಂಡ ಕೇನು ಮಾರ ಯಾಂದಾನೆ పొన్ను మారినాల మారే నీకులే తోజుండ యాన్ పొన్ను సేల్ మంతొందులే పండదు ಮುಖ ದಾದಿ ಒಂಜಿ ಅರ್ಥೈಜ್ ಜನ ಪಾತೆರ ನಿಕುಲ ಆಂಜ ಒತ್ತ ಒಂಜಿ ಪೊನ್ನು ನಾಡ್ರೆ ಅಪ್ಪಜ ನೋಡು ಮಲ್ಪ ನೀಕು ನಿಕ್ಲೆ ನಾಚಿಕೆ ಅಪ್ಪಡ ಪೊನ್ನುದು ನಾಡ್ರೆ ಅಪ್ಪಲ್ಲಿ ಪೊನ್ನು ನಾಡು ನೀ ಒಲಿರು
ಮಿತ್ತು ಪೋಂಡ ಜನ ಹರೀಶಿಗೆ ಇಂಕ ಪೊನ್ನು ಉಂಡಕೇನು ಬೇರೆ ಈ ಜನಕ್ಕೆಲ್ಲ ಮುಸುಂಟು ಪೊನ್ನು ತಿಕ್ಕು ಜನ ಎನ್ನದಾಲ ಇಜ್ಜೆ ವನಿತ ಬರ್ಪಿನ್ ಪೊನ್ನುಂಡ ಯಾಂದಾನೆ ಬರಿಟ್ಟು ಪೊನ್ನು ಸೇಲ್ ಮಾಡ್ಪಾರೆ ಕುಲ್ತೇನೆ ಅಂಗಡಿ ಪಾಡ್ತೇನೆ ಪೊನ್ನುಲೇನ ಅದು ಮೊಗಲಿಗೆ ಪೊನ್ನೆ ತಿಕ್ಕು ಅಂದು ಪೊಯ್ನಾಡ್ಗ ಮೊಗಲ ಮುಸುದು ಪೊನ್ನು ತಿಕ್ಕು ಅಂದ ತಿಕ್ಕಿನಕಲ್ಲಗೇನು ಪೊನ್ನುಂಡ ಪಂಡದು ಪೊನ್ನುನ ಕನ್ನಡ ತೂತು ಜರ ಓಕೆ ಎಲ್ಲ ತಿಕ್ಕಗ ಓಕೆ ಪ್ರಕಾಶ್ ರೇ ಎಲ್ಲ ತಿಕ್ಕಗಾವಿ ಓಕೆ ಗುಡ್ ನೈಟ್ ಬಾಯ್ ಮುಕುಲ್ ಡೌಟ್ ಎಂಕುಲ ಹಾನತ್ತ ಅಂದು ಇನ್ನ ಮುಲ್ಪ ಪೊನ್ನುಲಿಜ್ಜ ಅತಿ ಇರಿಗೆ ಕೇಂದ್ರ ಬಾಯ್ ಬರ್ಪುಂಡ ಮಾರ ಎಂಚ ಕೇನುವರು ಮಾರ ನಿಖಿಲ್ ಪೊನ್ನುಂಡ ಪಂಡದು ಕಮ್ಲೆಗು ಬರ್ರಿಗುಂಡ ಜಿಯೇ ಬರ್ಪು ಜಿಯಾನು ಅಂಚು ಎಂಚನಾಡುವರು ಮಾರ ನಿಖುಲು ಪೊನ್ನುಂಡ ಬಂದು ಕೇನುವರದ ಬೇಜರ್ಲ ಆಪುಜ ನಿಖಿಲೆ ಕಂಚನ ಪೊನ್ನೆ ದಿಕ್ಕು ಜಾಂದು ಐಕೆ ಏನ್ ಕಳ್ಳಕ್ಕೆ ಇನ್ನು ಪಲ್ಲೆ ಶೋಭವಲ್ಲ ದಾದ ಪನ್ಪುನಿ ಪುಂಜವೇ ದಾದೆ ಪನ್ಪುನಿ ಪಲ್ಲೆಗೆ ಇಂಚಿನ ಪೂರ ಆನುಲೆ ಗತಿ ಇಜ್ಜಿ ಬಂಡದ ಇಂಕಿತ್ತೆ ಗೊತ್ತಾಯಿನಿ ಪೊನ್ನು ಇಜ್ಜಿ ಬಂಡದಕ್ಕೆ ಪೊನ್ನು ನಾಡು ನಕಲು ಗತಿ ಇಜ್ಜದಕ್ಕೂ ಬಂದ ಇಂಕಿತ್ತೆ ಗೊತ್ತಾಯಿನಿ ಬಂಜಿಡು ಪೂರಿ ಬಲಿಪುಂಡು ದೆತ್ತು ಪಿದೇ ಬಾಡ್ಲೆ ತಿತ್ತು ಬಲಿಪಾಡು ನೀರು ಬಿಡ್ಲೆ ಮಲ್ಲ ಅಂಡಲಾವು ಬಡಾಪಣ పోదు ఉనిపిని శోభ పోయినాత ಸೀತಾಗು ತರಬೇನಿಗೆ ಪೂರ ಎಡ್ಡೆ ವನಿತಾ ಅಕ್ಕ ವನಿತಾ ತೂಡೆ ಎಲ್ಲ ಜೋರಿತ್ತಿರಬಹುದು ಮರ್ದಕ ನೋಡಿ ಹಿಂಗೆ పొన్నులు పూర బొల్లడు పోతేరా పొన్నులు పూర బొల్లడు పోతేరిగా ఇంక తర కూర్చుని పోపే పండుతాను ఏది సరి బతుని మార ఈ సీతమ్మ బతున్న ఇంక ఒక ఆపినేచి ಅನ್ನ ವನಸು ಬಲ್ಪಿ ಮದುವೆ ಆತನು ಏರೇ ಶೋಭಾಗ என்ன கடாத்துனே இந்த எந்த புற பார்த்திரல பொண்ணுக்கேன்னு வச்சு போல் பெச்சா புண்ணிட்டு இருந்தத்து குடஞ்சேர பார் பெருமாற கோடையில் வச்சது பப்பினி ఇంకొంచెం మధ్య ఆవాడు ఎంగ పొన్నిజ్జి ఎంగ పెంచారు అప్పుడు ఇంక దుఃఖ పరపుండు నంజి అప్పుడు పనుపుడు ಮುಲ್ತ ಪೊನ್ನುಲೆ ಪೂರ ಮದುವೆ ಆತನು ಎಗ್ಲೆ ಪೂರ ಮದುವೆ ಆತನು ಶೋಭಾಗಲ ಆತನು ಶೋಭಾಗೆ ಆಯ್ತು ಮಗಕ್ಕೆ ಮದುವೆ ಆಂಡತ ಆ ಶೋಭನ ವನಿತನ ಮಗಕ್ಕೆ ಮದುವೆ ಆತನ ಚಿಡಪುರ वनिता तू टीवी तो पूछा नहीं बिग बॉस तो पूछा ना
ಅಂದು ಪುಲ್ಲಿ ಉಂಡಲೆ ವನಿತಾಗ ವನಿತಾಗ ಮದಿಮೆ ಅದು ಮಗಕ್ಕೆ ಮದಿಮೆ ಅದು ಒಂಜಿ ಪುಲ್ಲಿ ಉಂಡು. ಆ ಪುಲ್ಲಿ LKG ಹೋಗ್ಬಿಡು ಬೇಗ ಜೆಪ್ಪುಡು ರಾತ್ರಿ 1 ಗಂಟೆ ಮುಟ್ಟ ದಾಯ ನೇಲುನು ಪೊಂಜವೆ ಯಾನ್ ಇಜ್ಜಿ ಓಲಿ ನೇಲುನು ಅಂಜವೆ ಯಾನ್ ರೀಲ್ಸ್ ತೂಪುನು ಮಾರ್ರೆ ರೀಲ್ಸ್ ತೂಪುಂಡತೆ ಇಂಕ ಎಡ್ಡೆಡ್ಡೆ ಇತ್ತಿನ ಯಾನ ಡೌನ್ಲೋಡ್ ಮಂತ್ ಇಪ್ಪೆ ಇಂಕ ಒಂಜಿ ಬಾರಿ ಮರಲ್ ರೀಲ್ಸ್ ಬೊಕೊಂಜಿ ಐಟ ಸ್ಟೋರಿ ಬರ್ಪುಂಡಿಯೇ ನನ ನನ ಪೊರ್ನಿಜ್ಜಿ ನನಾನಗ ಆನುಲ ಆನುಲು ಮದಿಮೆ ಆವಡು ಐಟೊಂಜಿ ಮೇರೊಂಜಿ ಬಚಾವ ಏರು ಎಂಗಲ ಆಂಜೋ ಉಂಡತೆ ಅನ್ನು ಅಮೀನ್ ಆರೊಂಜಿ ಬಚಾವ ಆತೇರು ಬೇಗ ಮದಿಮೆ ಆದ್ ಇಜ್ಜಿನಾರ್ಲ ಲೈವ್ ಇಡ್ಬತ್ತೆ ಎಂಡ ಕೇಂಜೋರು ಪೊನ್ನುಂಡ ಅಂದ ಅದೇ ಆಂಜವೆ ಬಿಗ್ ಬಾಸ್ ತೂಪಿನಿ ಮೆಸೇಜ್ ಮಲ್ಪುನು ಆವಲಿ ದಾಯಿ ಇತ್ತೆಲ್ಲ ಪೊನ್ನು ತಿಕ್ಕುಂಡು ಪೊಂಜವೆ ತಿಕ್ಕುನಪ್ಪ ದಾನೆ ತಿಕ್ಕಂದ ಅಕ್ಲೆ ಮಾತ ತಿಕ್ಕು ಜೆಂಡಗೆ ಏನಿರು ಪೊನ್ನುಂಡ ಅಂದು ಇರೆ ತಿಕ್ಕುಂಡು ಅಕ್ಲೆ ತಿಕ್ಕು ಇರೆ ತಿಕ್ಕುಂಡು ಅಕ್ಲೆ ಕೊಂಚ ಕೊರ್ಲೆ ಅವು ಜನ ಬೇಗ ಮದುವೆ ಆಯ್ತಂತ ಬೇಗ ಮದುವೆ ಆದ್ರೆ ಅಡ್ಡ ಅದು ಕುಲ್ದುನು ಅಡ್ಡ ಜೋಕ್ಲಾದು ಇತ್ತ ಕುಲ್ದುನು ಆರಾಮ್ಸಿ ದಾಲ ಪಾತ್ರೆಗೆ ಇಜ್ಜಿ ಕಿರಿಕಿರಿ ಇಜ್ಜಿ ಇಲ್ಲಡ ಕಿರಿಕಿರಿ ಆಪಿನೇಕ್ ದೂರ ಬತ್ತು ಕುಲ್ದುನು ವರ್ಷಗಾರ ಬೇರೆ ಕೆಲವು ಕೇಳುವರು ಆತಡ ಬಂದು ಅಂದೆ ಚಾನ್ಸಿನ ಇನ್ಸ್ಟಾಡ್ ಒಂದು ಸ್ಟೋರಿ ಬರ್ಪುಂಡಿ ಕಾರ್ದ ಬೊಕ್ಕ ಲವರ್ಸ್ನ ಕಲ ಬೊಕ್ಕ ಅಂಚಿನಿ ಅವೊಂಜಿ ಫಿಲ್ಮ್ ಲಕ ಎಡ್ಡೆ ಆಪುಂಡು ಅವು ತೂವರೆ ಬೇಗ ಬೇಗ ರಡ್ಡು ಜೋಕುಲು ಅಂದು ಅವು ತೂವರೆ ಎಡ್ಡೆ ಆಪುಂಡು ಐಕೆ ನವೀನ್ ತೂಪುನು ಮುಲ್ಪ ಟೆನ್ಷನ್ ಇಜ್ಜಿ ಕಿರಿಕಿರಿ ಇಜ್ಜಿ ಬೆನ್ಪುನಿ ಕಡಬೋಡು ನಾತಿ ವನಿತಾ ಹಾಯ್ ಪಲ್ನಿ ನಾಗರಾಜ್ ಹಾಯ್ ಅಂಚಪೂರ ಕತೆ ಏನೋ ಸ್ಟೋರಿ ತೂಪುನಿ ರಾತ್ರಿಗೆ ಒಂಜಿ ಕಾರ್ದ ಅಲೆಕ್ಸ್ನ ಡ್ರೈವರ್ನ ಬೊಕ್ಕೊಂಜಿ ಲವರ್ಸ್ನ ಕಲ್ಲ ಅಡ್ಡೆ ಆಪುಂಡು ತೂಯರೆ हाँ मेरे खाना हो गया तू यारा हट जावे ಹಿಂದಕ್ಕೆ ಬನ್ಪಿನಿ ತುಲೆ ತುಲೆ ಹಿಂದಕ್ಕೆ ಬನ್ಪಿನ್ ತುಲೆ ಏದು ಬೋಡ್ ನನ್ನ ಸುರು ಸುರು ಅಂಜವೆ ತುಲೆ ಐಕೆ ಬನ್ಪಿನಿ ಈರೊಂಜಿ ಪೊನ್ನಾತುನ ಈತ ಮಾತ ರಿಮಂಡಿತುದಿರೆ ಅತೆ ಅನ್ನು ಅನ್ನ ಅತ್ತು ಪೊರ್ಲರು ಏನ್ವೇರು ಅಂದು ತೂಲ ತೂಲ ಯಾ ಬಂಡೆ ಯಾರಡ ಬೋಲ್ತುಲ ಇಂಕ ಬರ್ಪುನ ಪೂರ ತುಲ ಅಂತ ವನಿತಾ
ಆಂಜೋಗು ದಾನೆಯ ರಾತ್ರಿ ರಾತ್ರಿ ಮಾತ್ರೆ ಬರು ಜಿಪ್ಪುಲ್ ಮಾರ್ರೆ ತರಬೇನೆ ಕಮ್ಮಿ ಆಪುಜಿ ಮಾರ್ರೆ ಕಮ್ಮಿನ ಕಪ್ಪು ಏರ್ ಕಪ್ಪು ಈ ಜನ ಕಪ್ಪ ಈರ್ ಕಪ್ಪುಗೆ ವನಿತ ಬನ್ನಿ ಆರು ಕಪ್ಪು ಒಂದು ಈ ಕಪ್ಪುಗೆ ಬೇಕಿತ್ತ ಓಡಿತೀರಾ ದೇವರೇ ದೇವರೇ ಇರುವಲ್ತು ಇನ್ನೇನು ವನಿತಾ ದಾದಯ್ಯ എന്നവന് സാന് എന്നവന് സാത്തിനൊക്കെ ಬೇಗ ಉಂಡೆ ಕಪ್ಪಿಗೆ ಶೋಭ చెప్పున్నದ ಗುಡ್ ನೈಟ್ಗೆ ಅವೆ ಈರ್ ಕಪ್ಪುಗೆ ಯಾರು ವನಿತ ಬನ್ನಿ ಯಾನ ಕಪ್ಪಿ ಏನ್ ಬೊಲ್ದಿಜ್ಜಿ ಅನ್ವನ್ನತ್ತ ಬಕೇರ್ ವನಿತ ಬಡಾಪುಡು ಯಾನ ಕಪ್ಪುಲ್ಲೆ ಯಾನ್ ಬೊಲ್ದಿಜ್ಜಿ ಮಾರ್ರೆ എന്നിട്ട് ഷോർട്ട് വീഡിയോ പൂര ബൊല്തുല്ലേ പണ്ടത് എന്നതാരാ ഞാൻ ബൊಲ್ದತ್ತು ನಾವು ಮೊಬೈಲ್ ചോദിച്ചു ಕಪ್ಪಿಲ್ಲೇನು ಶೋಭರ್ಲ ಕಪ್ಪು ಅನಿತರ್ಲ ಕಪ್ಪು ಕಪ್ಪು ಬಣ್ಣ ಮಸ್ತ್ ಡಾರ್ಕ್ ಕಪ್ ಆಯ್ತು ಒಂಚೂರು ಲೈಟ್ ಉಲ್ಲೆ ನನ್ನ ದಾದ ಅವರು ಗುಡ್ ನೈಟ್ ಮೋಲ್ದಾಯ್ ಗುಡ್ ನೈಟ್ ಪಾಡ್ನಿ ಗಡಿ ಗಡಿ ಏನು 1 ಗಂಟೆ ಅವಡು ಬಂಡ ಜಾಗ ಕಾಪು ಬಂದು ಮತ್ತೆ ಪೋಪೇನು ಹಿಂಗೆ ಬಂಡಬೇನೆ ತರಬೇನೆ ಏನು ಮಸ್ತ್ ಬರ್ಲು ಹೌದು ತೂತೆ ಫೋಟೋ ತೂತೆ ನೀ ಮಸ್ತ್ ಬರ್ಲಿಲ್ಲ ಏನ್ ಪೊರ್ಲು ಇಜ್ಜಿ ಅವನಿತ ತೂವರೆ ಮಾತ್ರ ಮೊಬೈಲ್ ಮಾತ್ರ ನಮ್ಮ ಕಂಚ ತೋಜ್ ನಮ್ಮ ರಿಯಲ್ ತೂಂಡ ಇಜ್ಜ ದಾಲ ಇಜ್ಜ ನಮ್ಮ ಮೊಬೈಲ್ ಮಾತ್ರ ಆತು ಬರ್ಲು ಈತು ಬರ್ಲು ಪುಕ್ಕಡೆ ಏನ್ ಕಪ್ಪುಲ್ಲೆ ಈತು ಬೊಲ್ದು ಇಜ್ಜಿ ಎಣ್ಣೆ ಕಪ್ಪಿಯಾನು ಐಕ್ಯಾನಿ ಯಾನ್ ಜೋಡ ಬನ್ಪುರಿ ಹಿಂಗ ಬೊಲ್ದಾವಡು ಕ್ರೀಮ್ ಕತ್ ಕೊರ್ಲೆಂದು ಇಬ್ಬು ವನಿತ ಲೈನ್ ಪಾಡೇರು ಮಾರ್ರೆ ವನಿತಕ್ಕ ಈರು ಸೋಕಿ ವನಿತ ಶೋಕುಲಾಲ್ ಯಾನಿ ಯಾನ್ ಜೋಡ ಬನ್ಪುನ್ ಬನ್ನ ಕ್ರೀಮ್ ಕಲ್ಲೆ ಬೊಲ್ದಾವಾರೆ ಎಂದು ಪಾಯ್ಸ ಕ್ರೀಮ್ ಪಾಡ್ಗೆ ಬೊಲ್ದಾಕ ಪಾಯ್ಸ ಕ್ರೀಮ್ ವನಿತಕ್ಕೆ ಲೈನ್ ಪಾಡುವೇರು ನಾನ ಅಲೆ ಲೈನ್ ದಾಯ ಪಾಡ್ನು ಒಂಜಿ ಮಗೆ ಇಜ್ಜ ಏರ್ ಲೈನ್ ಪಾಡ್ನಕುಲು ಸುಧೀರ್ ಶೆಟ್ಟಿ ಈತ್ ಸೋಕುಲ್ಲರ್ಕ ಯಾರು ಈತ್ ಶೋಕು ನಾನು ಈತ್ ಸೋಕುಲ್ಲ ಕಪ್ಪು ಮಾರ ಬೊಲ್ದುವಲು ವಾ ಕ್ರೀಮು ಅವೇ ಪಾಯ್ಸ ಅಂತ ಪಾಯ್ಸ ಕ್ರೀಮ್ ಈತ್ ಓಲು ನಮ್ಮ ಕಪ್ಪುಲ ಬೊಲ್ದಾವಡು ಒಂದು ಆಸೆ ವನಿತಲಕ ಮುಲ್ಪ ಮಾತೆಲ್ಲ ಸೋಕುಲ್ಲೇರು ಏನಂಬುಡ್ದು ಶೋಭ ಪೊರ್ಲು ಇಜ್ಜಲ್ಲಿಗೆವ ಇತ್ತೆ ಜೋಕುಲು ತಿನ್ನಕ್ಲಿಗೆ ಲೈನ್ ಪಾಡುನು ಅಂದು ಮಾರ್ರೆ ಅನ್ನ ಅಲ್ಲೇ ಲೇಪುರು ಆಡ್ಜವೆ ಕೆಬಿ ಕೇಳಿ ಜೈರೀಗ
ಹಾಲು ಹಾಲಿನ ಬರ್ತದೆ ಬಾಕಿ ದಕ್ಕಲು ಪೊರ್ಲುಲ್ಲಿರಿಗೆ ನಮ್ಮ ಇಜ್ಜ പൊന്നിലേക്ക് ഞാൻ പാടിച്ചു തരും ഓ അന്ന ഈ അന്നൊന്നഴായച്ച് ಅಂದಿಜ್ಜಿನಲ್ಲ ಮದುವೆ ಪಾಡು ಲೈನ್ ಜೋಕುಲಿ ತಿನ್ನಕ್ಲಿಗೆ ಲೈನ್ ಪಾಡು ದಾದ ಮನ್ಪುನು ಶೋಭಾ ಮ್ಯಾಮ್ ಅಜ್ಜಿರ್ನಕ್ಕ ಅಜ್ಜಿರ್ನಕ್ಲ ಇಜ್ಜಿಯ ಇತ್ತೆ ಆಂಟಿನಕ್ಲೆ ಪೂರ ಎಲ್ಲೆಲ್ಲ ಜವನರೇ ಇಪ್ಪುನು ನಮ್ಮ ದಾಲೆಜ್ಜಿ ಅರ್ನದಾಲೆಜ್ಜಿ ನಿನಗಿದು ಬೇಕಿತ್ತ ಮಗನೇ ಸುಮ್ಮನೆ ಉಂಟೋ ಶಿವನೇ ಗುಲು ಪಾಡ್ವೇರು ನಮ್ಮ ಸರಿ ಇಪ್ಪೋಡು ಕರೆಕ್ಟ್ ವನಿತಾ పాడినక్కులు పాడారు ఏతుల నమ్మ సరిత్తిరదాల అప్పచి ಅಂದು ನಮ್ಮ ಅವೇನು ಪೂರ ಎಂಕಲ ಫೋಕಸ್ ಉಪ್ಪುನು ಬೆನ್ಪುನ ಅಡೇ ಕಾಸು ಮನ್ಪುನು ಆತೇಕ ಮಾತ್ರ ಉಪ್ಪೋಡು ಅಂಚಿನಕ್ಕೆ ಮಾತ್ರ ಫೋಕಸ್ ಉಪ್ಪರ ಬಲ್ಲಿ ಆತಿನ ಪೋತಿನ ಪಾಡಂಚಿನ ಕಾಸು ಏರೆ ಕಾಸು ಆಪುಂಡು ಹೋಗುಂಡು ಜೀವಡು ಉಪ್ಪುನ ಮುಟ್ಟ ಕಾಸು ಬೋಡತೆ ಬೇನೋಡು ಸಮಾಧಿ ನೋಡು ಹಾಯ್ ದಯಪ್ಪ ಅಟ್ಟಿ ಹಾಯ್ ಒಂದು ಲೈಕ್ ಕೊಡಿ ಆಯ್ತಾ ಹಾಂ ಪರಡು ತಿನ್ನೋಡು ಬಾಯ್ ಬಾಯ್ ಗುಡ್ ನೈಟ್ ಓಕೆ ಗುಡ್ ನೈಟ್ ಶೋಭಾ ಯಾಲ್ಲ ನನ್ನ ಪೋಪುನಿ ಯಾವ ಗುಡ್ ನೈಟ್ ವನಿತಾ ಗುಡ್ ನೈಟು ಶೋಭಾ ಗುಡ್ ನೈಟು ಅಂಜವೇ ಗುಡ್ ನೈಟು ಎನ್ನ ಕೈಟ್ ಕಾಸು ಉಂತುಜಿ ಅಂದೆ ಇಲ್ಲಿಗವ್ವೆ ಅನ್ನು ಗುಡ್ ನೈಟ್ಗೆ ಗುಡ್ ನೈಟ್ ವನಿತಾ ಟಾಟಾ ಬಾಯ್ ಬಾಯ್ ವನಿತಾ ಟಾಟಾ ಶೋಭಾ ಟಾಟಾ ವನಿತಾ ಟಾಟಾ ಅಂಜವೆ ಟಾಟಾ ಬಾಯ್ ಇನ್ನು ನಮ್ಮ ಮಾರು ಬೈಜರ ಅಂದು ಮದುವೆ ಪೊನ್ನಾಡ್ರ ಬೋತಾರ ಅಂದು ಅನ್ನೊನ್ನ ಟಾಟಾ ಬಾಯ್ ಟಾಟಾ ಬಾಯ್ ಬಾಯ್ ಇನ್ನು ಕುಲ್ತ್ಕು ಬೇರೆ ಬೇನೆ ಬಾಯ್ ಬಾಯ್ ಓಕೆ ಬಾಯ್ போய் நான் ಒಂಚೂರು ಅಡ್ಡ ಬರುವೇನು നല്ല ಕೂಡಿಚಿಂಗ್ ವನಿತಾ ಇನ್ಸ್ಟಾ ಮಲ್ತಾರಾ ಓಕೆ